ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ತುಲ ಎನ್ನ ಕೈಟಿದ್ದ ಈ ಒಂಜಿ ಕಾಲ್ಗೇಟ್ ಉಂಡು. ತುಲ ಈ ಕಾಲ್ಗೇಟ್ ಪಂಡ ಮಲ್ಲ ಒಂಜಿ ಕಂಪನಿ ಅದ. ಸೊ ಈ ಕಾಲ್ಗೇಟ್ ಕಾಸು ಎಂಚ ಮಲ್ಪನ ನಿಗ್ಲೆಗ್ ಪಂಡದ ಕೂಡ ಪಂಡತೆ ಈ ತುಲೆ ಇತ್ತೆ ನಮ್ಮ ಕಾಲ್ಗೇಟ್ ಉಂಡದ ಜಟ್ಟು ನಮಕು ಕಾಸು ಮನ್ಪಿರಾಪನು ಪಂಡದಿಗೆ ನಂಬಾಯರು ಎಂಚ ದಾನೆ ಸಂಗತಿಂದ. ಸೊ ಐಕೊಂಜಿ ಎಲ್ಲಿ ಒಂಜಿ ಟ್ರಿಕ್ ಪಡೆದು ಬರ್ಪೆ. ಸೊ ನಿಗ್ಲ ಅಂಚನೆ ಮಲ್ಪಳೆ ಇಲ್ಲಲೆ. ಸೊ ಓಕೆನಾ ಆಯ್ತು ನಮ್ಮ ಈ ರೀತಿದ ಕಾಲ್ಗೇಟ್ ಕಂಡಬಟ್ಟೆ ಕೊಂಡಪ್ಪ ಪಂಡ ಕೂಳಿ ದಿಕ್ಕಿರ ಪೂರ ಪಂಡ ಪ್ರತಿ ಪೇಸ್ಟ್ ದಂಡ ಕಾಲ್ಗೇಟ್ ಮಾತ್ರ ಆಯ್ತು ಪ್ರತಿ ಒಂಜಿ ಬ್ರ್ಯಾಂಡ್ದೆಲ್ಲ ನಮಗೆ ಕೊಂಡವ ಪಂಡ ಐನು ಪರ್ಚೇಸ್ ಮನ್ಪದವರ ಅಗ್ಲೆಗೆ ಕಂಡಬಟ್ಟೆ ಕಾಸು ಆಪು ನಮ್ಗೆ തന്നെ ಪಂಡ ನಮ್ಮನ್ನ ಕೂಡಿ ಕ್ಲೀನ್ ಆಪಡು ಕೆಲ ಸರ್ತಿ ಸೈಡ್ ಎಫೆಕ್ಟ್ ಬರೆಯಲ್ಲ ಚಾನ್ಸ್ ಉಂಡು. ಸೊ ಐಕೊಂಜಿ ಉತ್ತಮ ಉದಾಹರಣೆ ಪಂಡ ಈ ಕಾಲ್ಗೇಟ್ ಉಪಯೋಗಿಸೋದು ಎಂಚ ಕಾಸು ಮನ್ಪುಳಿದನ್ನು ಒಂಜಿ ಇಂಥ ಒಂಜಿ ಸಬ್ಜೆಕ್ಟ್. ಓಕೆನಾ ನಿಗ್ಲಿಗೆ ಏನು ತೊಯ್ಬೆ ನಿಕ್ಲಿಗೆ ಮಾತ್ರ ಎರಡಲ ಪನೋಡ್ಚಿ ಈ ರೀತಿದೊಂಜಿ ಬಿಸ್ನೆಸ್ನ. ಓಕೆ ತುಲೆ ಸಂಭವದಾಯ್ತು ಮನ್ಪಡೋದು ಪಂಡ ತೇನಿಗ್ಲಿಗೆ ತೊಯ್ಪರ ಬೋಪ ಏನಿದೆ ಮತ್ತು ಏನಿದೆ ಮೋನಗಿರ ಬರ್ತದೆ ನಮ್ಮತ್ತೆ ಸಾಮಾನ್ಯವಾದ ಕಾಲ್ಗೇಟ್ ಯೂಸ್ ಮನ್ಪಂಚಂದ ಮಾರ್ನಿಂಗ್ ಟೈಮ್ಡು ಮುಕ್ಕ ಕೆಲವು ಕೂಲ್ ದಿಕ್ಕಿರ ಟೈಮ್ಡು ಯೂಸ್ ಮನ್ಪೋ. ಸೊ ಐಕೊಂಜಿ ಉತ್ತಮ ಉದಾಹರಣೆ ದಾಣ ಎಂಚ ಪಂಡ ಎಂಚ ಬಿಸ್ನೆಸ್ ಮನ್ಪಂದಿಗ್ಲೇ ಪಂಡು ಬರ್ಬೇಕು. ಓಕೆ ಒಂದು ಪ್ಲೇ ಆ ಒಂಜಿ ಬಿಸ್ನೆಸ್ ಟ್ರಿಕ್ನ ತುಲೈತೆ ಬಿಸ್ನೆಸ್ ಟ್ರಿಕ್ ಪಡೆದಪ್ಪೆ ಒಂಜಿ ಈ ರೀತಿದೊಂಜಿ ಬ್ರಷ್ ದೆತ್ತೊಲ್ಲ ನಿಗ್ಲೆ. ಓಕೆ ತುಲೆ ಇತ್ತೆ ಬ್ರಷ್ ದೆತ್ತೊಂದರದ ತುಲೆ ಈ ರೀತಿಡ್ ಕಾಲ್ಗೇಟ್ ಈ ಬ್ರಷ್ ತೆಗಿ ಪಾಡು ತುಲೆ ಈ ರೀತಿ ಕಾಲ್ಗೇಟ್ ಬ್ರಷ್ ಪಡಿರತ್ತ ನನ್ನ ದಾಯ್ತ ಮನ್ಪಡೋದು ಪಂಡ ತುಲೆ ಇತ್ತೆ ತುಲೆ ಇತ್ತೆ ನಿಗ್ಲ ಕೂಲಿನೆಸ್ ನೀಟಾದ ಈ ರೀತಿ ತೆಕ್ಕೊಳ್ಳೋದು. ತುಲೆ ಕ್ಲೀನ್ ಆಡು ಕೂಲಿ ನೀಟಾದ ಕ್ಲೀನ್ ಆಡು. ತುಲೆ ಫೈನಲ್ ಅದು ಕ್ಲೀನ್ ಆಡು ನನ್ನ ತುಲೆ ನನ್ನದಾಯ್ತು ಮಾಡ್ಕೊಂಡ ನೀಟಾದ ಈ ರೀತಿ ಮೋನೆ ಪುರ ದೆಕ್ಕಲೆ. ಓಕೆನಾ ತುಲೆ ಈ ರೀತಿ ಮೋನೆ ಪುರ ದೆಕ್ಕಿರತ್ತ ಮೋನೆ ಪುರ ದೆಕ್ಕದು ದಾಯ್ತ ಪಂಡ ಒಂಜಿ ವೇಳೆ ಚಾಯ್ ಬಿನಿತನ ಚಾಯ್ ಬರಲಿ ದೇ ಬೇರೆ ಬಿನಿ ಕೈ ಮುಗಿರ್ತನ ದೇ ಬೇರೆ ಪೂರ ಕೈ ಮುಗಿಲಿ. ಓಕೆನಾ ನಿಗ್ಲ ಪೂರ ಆವು ಪೂರ ಬೆಲೆ ಪೂರ ಆಂಡತ್ತ ನೆಕ್ಸ್ಟ್ ಪ್ರಾಸೆಸ್ ದಾಯ್ತದ ಪಂಡ ದಾಲಿಚ್ಚಿ ಈ ವಿಡಿಯೋ ಸೊ ಎಡಿಟ್ ಮನ್ಪ್ಲೆ ಯೂಟ್ಯೂಬ್ಡು ಅಪ್ಲೋಡ್ ಮನ್ಪ್ಲೆ ಅಪ್ಪ ನಿಗ್ಲೆ ತಾನೆ ಪಂಡ ಕಾಸು ಬರ್ಬಿಡತ್ತ. ಸೊ ನಷ್ಟ ಯಾರೇಜಾಲಜ್ಜಿ ಈ ಒಂಜಿ ರೀತಿದ ಕಾಲ್ಗೇಟ್ ಪರ್ಚೇಸ್ ಮಾಡ್ತದೆ ನಿಗ್ಲೆ ಕೂಲಿ ತೆಕ್ಕದು ಜಸ್ಟ್ ಐನು ಉಪ್ಪಿನ ಮಾತ್ರ ವೇಸ್ಟ್ ಆಗ್ಬಿಡತ್ತ. ಐನು ವೇಸ್ಟ್ ಆವನೇ ಲೆಕ್ಕ ಎಂಚ ಒಂಜಿ ಬಿಸ್ನೆಸ್ ಪಂಡ ತುಲೆಗೆ ಅಗ್ಲೆಗೆ ಒಂಜಿ ಪೋಡಿಗೆ ಅವಳು ಏರೆಗಣ್ಣ ಕಾಲ್ಗೇಟ್ ಕಂಪನಿದಾಗಲೇ ಪೋಡಿಗೆ ಅವಳು ಓ ಈ ರೀತಿ ಇಟ್ಲ ಮಗ್ಳು ಮಲ್ಪಿರೋದು. ಓಕೆನಾ ಗೊತ್ತಾನದ ಇಂದರ್ ನಿಗ್ಲು ಯೂಟ್ಯೂಬ್ಡ ಫೇಸ್ಬುಕ್ಡ ಪೂರ ಇಟ್ಲ ಅಪ್ಲೋಡ್ ಆದ್ಮೇಲೆ ಈ ವಿಡಿಯೋನು ಇಲ್ಲಿ ಖಂಡಿತವಾದ್ಲ ವ್ಯೂ ಬರ್ಕೊಂಡು ಬುಕ್ಕಕ್ಕೆ ಕಾಸು ಬರ್ಕೊಂಡು. ಓಕೆ ಆಯ್ತಾ. ಸೊ ಈ ರೀತಿ ಒಂಜಿ ಬಿಸ್ನೆಸ್ ನಿಗ್ಲು ಅಳವಡಿಸಳೆ. ಓಕೆನಾ ಈ ವಿಡಿಯೋ ಇಷ್ಟಂಡ ಎಂಗ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಜನೆ ಎಂಗ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಕಂಟೆಂಟ್ ಜೊತೆಗೆ ಮತ್ತೊಂದು ಬಾಯ್ ಬಾಯ್.